ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತೆಗಳ ಸ್ವಾಗತ ಇನಿ ನಾನು ಕೊಡೊಂಜಿ ಪಸಾತ್ और ಈಸಿ ರೆಸಿಪಿ ನಿಗುನ ಶೇರ್ ಮಂತಂದುಲ್ಲೆ ಅವು ಉಂಡು ವೈಟ್ ಸಾಸ್ ಪಾಸ್ತಾ ಅನ್ಪರ ಮಸ್ತ್ ಈಸಿ ಉಂಡು और ಜಾಸ್ತಿದೆಲ್ಲ ಇಂಗ್ರೀಡಿಯೆಂಟ್ಸ್ ಎಲ್ಲ ಆಗತ್ತೆ ಇಜ್ಜಿ और ಬೇಗನೆ ಆಪುನ ರೆಸಿಪಿ ಸೊ ವಿಡಿಯೋ ಸ್ಟಾರ್ಟ್ ಮನ್ಪೊಡ್ದು ಮಾತೆಗ್ಲ ಒಂಜಿ ರಿಕ್ವೆಸ್ಟ್ ಪ್ಲೀಸ್ ವಿಡಿಯೋ ತೂದೆ ಬಕ ಲೈಕ್ ಮನ್ಪ್ಲೆ ಏತ್ ಆಪುಂಡತ್ ನಿಗೋಲ ಫ್ರೆಂಡ್ಸ್ ಬಕ ಫ್ಯಾಮಿಲಿ ಶೇರ್ ಮನ್ಪ್ಲೆ ಪಸಾತ್ ಉಲ್ಲಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೋಡ್ಚಿ और ಕಮೆಂಟ್ ಸೆಕ್ಷನ್ ಫೀಡ್ಬ್ಯಾಕ್ ಕೊರ್ದುಪ್ಲೆ ಸೊ ಬಲೆ ಏನಿತ ರೆಸಿಪಿ ಸ್ಟಾರ್ಟ್ ಮನ್ಪುಗ ತೂಕ ವೈಟ್ ಸಾಸ್ ಪಾಸ್ತಾ ಅನ್ಪರೆ ನಮಕ್ ಈನೇನ ಬೋಡು ವೈಟ್ ಸಾಸ್ ಪಾಸ್ತಾ ಅನ್ಪರೆ ಮಾತಿರ್ ಸುರುಟ್ ಯಾನ್ ಒಂಜಿ ಬಾಜನೆ ಗೆತ್ತೊಂದೆ ಐಕ್ ಒಂತೆ ನಮ್ಮ ನೀರ್ ಪಾಡ್ದು ಒಂಜಿ 4 ಗ್ಲಾಸ್ ನೀರ್ ಪಾಡ್ ನಿಕ್ ಲೈಕ್ ಬಾಯ್ಲ್ ಮಂತ್ ಗೆತ್ತೊನ್ಗ ಸುರುಟ್ ನಮ್ಮ ಪಾಸ್ತಾನೆ ಎತ್ತ ಒಲೆ ಬಾಯ್ಲ್ ಮನ್ಪುಗ ಸೊ ನೀರು ಒಂತೆ ಲೈಕ್ಡ್ ಬಾಯ್ಲ್ ಆಯ್ನಾಕನೆ ನಮ ನೆತ್ತೋಲೆ ಪಾಡ್ಬುಡ್ಕ ನಮನ ಗೆದ್ದಿತ್ತಿನ ಪಾಸ್ತಾ ಸೊ ಮೂಲ್ ಯಾನ್ ಒಂಜಿ ಕಿಂಜ ಪಾಸ್ತಾ ಯೂಸ್ ಮಂತುಲೆ ನೆಕ್ ಪನ್ಪು ಮ್ಯಾಕ್ರೋನಿ ಪಾಸ್ತಾ ಒಂದು ಈಸಿಲಿ ಮಾರ್ಕೆಟೆಡ್ ಅವೈಲೇಬಲ್ ಇಪ್ಪುಂಡು ತೊ ನೆತ್ತ ನಮ ಇನಿ ಮನ್ಪುಗ ವೈಟ್ ಸಾಸ್ ಪಾಸ್ತಾ ಅಗರ್ ಇರಡ ಉದ್ದ ಪಾಸ್ತಾ ಲೆತ್ತಿನ ಅವು ಐತಲ ಈರು ಯೂಸ್ ಮನ್ಪುಲಿ ಸೊ ಮೂಲ್ ಯಾನ್ ಒಂಜಿ ಪ್ಯಾಕೆಟ್ ಪಾಸ್ತಾ ಯೂಸ್ ಮಂತ್ ನೆತ್ತೋಲೆ ಪಾಡೊಂದುಲ್ಲೆ ನೆಕ್ ನಮೆತ್ತೆ ಹೈ ಫ್ಲೇಮ್ ಮೋಡು ದೀದ್ ಬಾಯ್ಲ್ ಆರೆ ಬುಡ್ಕ ನೆಕ್ ಒಂಜಿ ಮಿಕ್ಸ್ ಕೊರ್ದು ಗೆತ್ತೊಂಡು ದೆಗ್ ಅಡಿಟ್ ಪಾಸ್ತಾ ಅಂಟುಂಡು ಪಾಣ್ಯಾಕನೆ ಸೊ ಒಂಜಿ ಲೈಕ್ ಮಿಕ್ಸ್ ಕೊರ್ದು ಗೆತ್ತೊಂದು ನೆಕ್ ನಾನು ಹೈ ಫ್ಲೇಮ್ ಮಾಡಿ ಬುಡ್ಲೆ ಐಕೆ ಒಂತೆ ಉಪ್ಪು ಪಾಡ್ ಗೆತ್ತೊಂಡ್ಲೆ ಪಾಸ್ತಾಗಲ ಸೊ ದಟ್ ಬಾಯ್ಲ್ ಆನಾಗ ಪಾಸ್ತಾದ ಲೈಕ್ ಉಪ್ಪುಲ ವೈತೊಂದು ಪಾಸ್ತಾದೊಲ್ಲೆ ಐಕೆ ಒಂತೆ ಯಾನ್ ಒಂಜಿ ಟೇಬಲ್ ಸ್ಪೂನ್ ದಾದ್ ಎಣ್ಣೆ ಯೂಸ್ ಮಂತೊಂದುಲ್ಲೆ ಎಣ್ಣೆ ಪಾಣ್ಯಟ್ ಪಾಸ್ತಾ ಒಂಚೂರು ಬುಡ್ಪುಂಡು ಪಂಡ ಅವು ಅಂಟುಜಿ ವರಿ ತೊ ಎಣ್ಣೆ ಪಾಡ್ನ ಮಸ್ತ್ ಇಂಪಾರ್ಟೆಂಟ್ ಉಂಡು ತೊ ಒಂಜಿ ಟೇಬಲ್ ಸ್ಪೂನ್ ದಾದ್ ಎಣ್ಣೆ ಪಾಡ್ಲೆ ಸೊ ದಟ್ ಪಾಸ್ತಾ ನಮ್ಮನ ಅಂಟದ್ ಬರ್ಪುಜಿ ಅವು ಒಂಚೂರು ಸೆಪ್ರೇಟ್ ಇಪ್ಪುಂಡು ನೆಕ್ ಒಂಜಿ ಲೈಕ್ ಮಿಕ್ಸ್ ಕೊರ್ದು ನಾನು ಹೈ ಫ್ಲೇಮ್ ನೆಕ್ ಹಾಫ್ ಕುಕ್ ಮಂತ್ ಗೆತ್ತೊಂಡ್ಲೆ ಸೊ ಒಂಜಿ 5 ನಿಮಿಷ ಬಕ ನೆಕ್ ಕೂಡ ಚೆಕ್ ಮಂತಿಗೆ ಎತ್ತೊಂಡ್ಲೆ ದಾಗ್ ನಮಕ್ ನೆಕ್ ಓವರ್ ಕುಕ್ ಮನ್ಪರ್ ಇಜ್ ನೆಕ್ ಹಾಫ್ ಕುಕ್ ಮನ್ಪರುಂಡು ಓವರ್ ಕುಕ್ ಮಂತಡ ಮಸ್ತ್ ಸಾಫ್ಟ್ ಆದ್ ಪೋಪುಂಡು ಅವು ತುಂಡ ಆಪುಂಡು ತೊ ನೆಕ್ ನಮಕ್ ಹಾಫ್ ಕುಕ್ ಮಂತಿಗೆ ಎತ್ತೊಂಡ್ರೆ ಸೊ ಮೂಲ್ ತುಲೆ ನಮ್ಮನ ಪಾಸ್ತಾ ಆಲ್ಮೋಸ್ಟ್ ಒಂದು ರೆಡಿ ಆನ್ ಬೇದನ್ ಅವ್ರ ಒಂದು ಹಾಫ್ ಕುಕ್ ಆತುಂಡು ಸೊ ಇತ್ತೆ ನಮ್ಮ ನೆಕ್ ಗೆತ್ತದ ಬುಡ್ಕ ಬರೀಟ್ ನನ್ನ ಗ್ಯಾಸಿಗೆ ಆಫ್ ಮಂತ್ ಬುಡ್ಲೆ और ಮೂಲ್ ಯಾನ್ ಒಂಜಿ ಜಾಲಿ ಜಾಲಿದಲ್ಲ ಪಾತ್ರೆ ಎತ್ತಂಡ ಯಾ ಫಿರ್ ಇರಡ ಒಂಜಿ ಬಣಲೆ ಇನ್ನೆಲ್ಲ ಎತ್ತನ ಜಾಲಿದ ಸ್ಪೂನ್ ಯೂಸ್ ಮಂತದ ನೆತ್ತ ಜೋ ನೀರು ಉಂಡತೆ ಅವು ಪೂರ ತಿತ್ತು ಬುಡಡ್ ತೊ ಯಾನ್ ಮೂಲ್ ಒಂಜಿ ನೆಟ್ಟದಕ ಒಂಜಿ ಒಂದು ಯೂಸ್ ಮಂತೊಳ್ಳೆ ಸ್ಪೂನ್ और ಒಂಜಿ ಪಾತ್ರೆದೊಳ್ಳೆ ಪೂರ ಟ್ರಾನ್ಸ್ಫರ್ ಮಂತ್ಗೆ ತೊನ್ಮೆ और पूरा पास्ता अंचे नम नेट्गे एत्तद और रूम टेंपरेचर नेक ಒಂಚೂರು ಚಪ್ಪೆ ಆರೆ ಬುಡಡ್ ತೊ ಇರ್ ಫ್ಯಾನ್ ದ ತಿತ್ ನೆಕ್ ದೀದ್ ಬುಡಿಯಡ ತನ್ನಾತೆ ಬೇಗ ಚಪ್ಪೆ ಆಪುಂಡು ಸೊ ಬಾಕಿದ ಪಾಸ್ತೆಲ ಇಂಚನೆ ಗೆತ್ ನಮ್ಮ ಬರೀಡ್ ದೀದ್ ಬುಡ್ಕನ ಸೊ ನಮ್ಮ ರೆಡಿ ಮನ್ಪಗ ವೈಟ್ ಸಾಸ್ ತೊ ವೈಟ್ ಸಾಸ್ ಮನ್ಪರೆ ಮೂಲ್ ಯಾನ್ ಒಂಜಿ ಬಣಲೆ ಗೆತ್ತೊಂದೆ और ಐಕ್ ಯಾನ್ ಒಂತೆ ಬಟರ್ ಆ್ಯಡ್ ಮಂತೊಂದುಲ್ಲೆ और ನೆಕ್ ಲೋ ಫ್ಲೇಮ್ ಬಟರ್ಗೆ ಲೈಕ್ಡ್ ಮೆಲ್ಟ್ ಮನ್ ಗೆತ್ತೊಂಡ್ಲೆ ಬಟರ್ ಲೈಕ್ಡ್ ಒಂತೆ ತಿರ್ಗಾದ್ ನೆಕ್ ಲೈಕ್ಡ್ ಮೆಲ್ಟ್ ಮನ್ಪ್ಲೆ ಗ್ಯಾಸ್ ಸ್ಲೋ ದಿಲೆ ಇಜನ ಬಟರ್ ಕಂಟುಂಡು ಬಟರ್ ಒಂತೆ ಲೈಕ್ ಮೆಲ್ಟ್ ಆಯ್ನಕನೆ ಮೂಲ್ ಯಾನ್ ಒಂತೆ ಗಾರ್ಲಿಕ್ ಫೈನ್ಲಿ ಚಾಪ್ ಮನ್ಗೆ ತೊಂದೆ ಗಾರ್ಲಿಕ್ ಮಸ್ ಲೈಕ್ ಫ್ಲೇವರ್ ಕೊರ್ಪುಂಡು ನಮಕ್ ವೈಟ್ ಸಾಸ್ ಪಾಸ್ತಾಗ ಮನ್ಪರೆವಸ್ಕರ ಸೊ ನೆಕ್ ನಾನು ಗ್ಯಾಸಿಗೆ ಮೀಡಿಯಂ ಫ್ಲೇಮ್ ಮಾಡ್ತೀವಿ ಲೈಕ್ ಬಟರ್ ದೊಟ್ಟು ಸಾಟೆ ಮಂತ್ಗೆ ತೊಂಡ್ಲೆ ಸೊ ನೆಕ್ ಒಂಚೂರು ಕಲರ್ ಚೇಂಜ್ ಆಪುನ ಮುಟ್ಟ ಸಾಟೆ ಮನ್ಪ್ಲೆ ಲೈಕ್ ಲಸುನ್ದ ಕಲರ್ ಮೂಲ್ ಒಂತೆ ಚೇಂಜ್ ಆಯ್ನಕನೆ ನಮ್ಮ ನೆತ್ತೊಲ ಆ್ಯಡ್ ಮಂತ್ ಬುಡ್ಕ 2 ಟೇಬಲ್ ಸ್ಪೂನ್ ದಾತ್ ಮೈದಾ ಸೊ ಮೂಲ್ ಸುರುಟು 1 ಟೇಬಲ್ ಸ್ಪೂನ್ ಮೈದಾ ಪಾಡ್ಬಿಡ್ಪೆ ಅಂಚನೆ ಕುಡೊಂಜಿ ಟೇಬಲ್ ಸ್ಪೂನ್ ಮೈದಾ ಪಾಡ್ದು ನೆಕ್ ಒಂಜಿ ಲೈಕ್ ಮಿಕ್ಸ್ ಕೊರ್ದು ಬಟರ್ ದೊಟ್ಟು ಲೈಕ್ ಕಲತ್ಗೆ ತೊಂಡ್ಲೆ ಗ್ಯಾಸ್ ಪೂರೆ ಪ್ರೊಸೀಜರ್ ಸ್ಲೋ ದಿಲೆ ಸೊ ನೆಕ್ ಮೂಲ್ ಲೈಕ್ ಆಯ್ತು ಮಿಕ್ಸ್ ಕೊರ್ದು ಮೈದಾದ ಜೋ ರಾನೆಸ್ ಉಂಡತೆ ಅವು ಪಾನರ್ ತೊ ನೆಕ್ ಒಂಜಿ ಲೈಕ್ ಮಿಕ್ಸ್ ಕೊರ್ದು ಗೆತ್ತೊಂಡ್ಲೆ ಗ್ಯಾಸಿಗೆ ಲೋ ಫ್ಲೇಮ್ ಇಜ ಸ್ಲೋ ಫ್ಲೇಮ್ ಇಡು ಒಂದು ಪೂರ ಪ್ರೊಸೆಸ್ ಮನ್ಪ್ಲೆ ಲೈಕ್ ನಮ್ಮನ ಮೈದಾ ಬಟರ್ ದೊಟ್ಟು ಕಲತ್ ಆಯ್ಬಕ ಮಿಕ್ಸ್ ಆಯ್ಬಕ ಮೂಲ್ ನಮ್ಮ ಆ್ಯಡ್ ಮಂತ್ ಬುಡ್ಕ ಒಂತೆ ಪೇರ್ ತೊ ಮೂಲ್ ಯಾನ್ ಒಂಜಿ ಕಪ್ಪದಾದ ಪೇರ್ ಯೂಸ್ ಮಂತೊಂದುಲ್ಲ ತೊ ಸುರುಕ್ ಯಾನ್ ಒಂತೆ ಪೇರ್ ಪಾಡ್ದು ಯಾನೆಕ್ ಲೈಕ್ ಮಿಕ್ಸ್ಗೆ ಮಂತ್ಗೆ ತೊಲ್ಲ ಧ್ಯಾನ ದಿಲೆ ಒಂದು ಸ್ಟೇಜಡ್ ಗ್ಯಾಸ್ಗೆ ಲೋ ಮನ್ಪ್ಲೆ ಇಜ್ಜಿಂಡ ಆಫ್ ಮಂತ್ಗೆ ತೊಲ್ಲೆ ದಾಗ್ ನಮಕ್ ನೆತ್ತ ಒಂಜಿತ್ತೆ ಲೈಕ್ ಸಾಸ್ ಪ್ರಿಪೇರ್ ಮನ್ಪಡ್ ತೊ ಒಂದು ಇಂಚ ಲಮ್ಸ್ ಬೂರ್ರೆ ಸುರಾಪೊಂಡು ಐಕೋಸ್ಕರ ಧ್ಯಾನ ದಿ ನೆಕ್ ಕಂಟಿನ್ಯೂ ಸ್ಟಿರ್ ಮಂತೊಂದಿಪ್ಲೆ ಸೊ ಮೂಲ್ ಯಾನ್ ಒಂತೆ ಪೇರ್ ಆ್ಯಡ್ ಮಂತ್ ನೆಕ್ ಸ್ಟಿರ್ ಮಂತ್ಗೆ ತೊಲ್ಮೆ ಕಂಟಿನ್ಯೂಸ್ಲಿ ಸೊ ಮೂಲ್ ಯಾನ್ ಧ್ಯಾನ ದೀದು ಒಂದು ಪ್ರೊಸೆಸ್ ಪೂರ ಕಂಪ್ಲೀಟ್ ಮನ್ಪ್ಲೆ ಲೈಕ್ ಸ್ಟಿರ್ ಮಂತ್ಗೆ ತೊಲ್ಲೆ ಸೊ ಮೂಲ್ ತುಯಡ ಯಾನ್ ಒಂತೆ ಪೇರ್ ಆ್ಯಡ್ ಮಂತದ ನೆಕ್ ಲೈಕ್ ಒಂಜಿ ಸ್ಟಿರ್ ಮಂತದ ನೆಕ್ ಒಂಜಿ ಪ್ರಿಪೇರ್ ಮಂದೆ ಸಾಸ್ ಫಾರ್ಮ್ಡ್ ಸೊ ಮೂಲ್ ಇರ್ ತುಯಡ ಗೊತ್ತಾಗ ನಮ್ಮನ ಸಾಸ್ ಏತ್ ಶೋ ಕೂಡ ರೆಡಿ ಆತ ತೊ ದಾಲಲ ಹಾರ್ಡ್ ಆ್ಯಂಡ್ ಫಾಸ್ಟ್ ರೂಲ್ ಇಜ್ಜಿ ನೆಕ್ ಒಂತೆ ಇರ್ ಪೇರ್ ಪಾಡ್ದು ನೆಕ್ ಇಂಚನೆ ಮಿಕ್ಸ್ ಮಂತಿಗೆ ಎತ್ತನೋರು ಅವ್ರು ನಮ್ಮನ ಸಾಸ್ ಪ್ರಿಪೇರ್ ಆಪ್ ಸಾಸ್ ಲೈಕ್ ಪ್ರಿಪೇರ್ ಆಯ್ನಾಕನೆ ಮೂಲ್ ಒಂತೆ ನಮ್ಮ ಎಡ್ಡೆ ಮುಂಚಿದ ಪೌಡರ್ ಬಿರ್ಕ್ ಬುಡ್ಕ ಐಕೆ ಒಂತೆ ಚಿಲ್ಲಿ ಫ್ಲೇಕ್ಸ್ ಆ್ಯಡ್ ಬಂತು ಬುಡ್ಲೆ ಒಂತೆ ಆರ್ಗ್ಯಾನೋ ಯಾ ಫಿರ್ ಪಾಸ್ತಾ ಮಿಕ್ಸ್ ಇತ್ತಂದ್ರೆ ಇರ್ ಅವಲ ಯೂಸ್ ಮನ್ಪೊಲಿ ನೆತ್ತ ಬದಲೆ
ನಾನು ನೆಕ್ಕ ಪೂರ ಇಕ್ಲ ಒಂಜಿ ಲೈಕ್ ಮಿಕ್ಸ್ ಕೊರ್ಲೆ ಪೂರ ಇಕ್ಲ ಲೈಕ್ ಕಲತ್ಗೆ ತೊಳ್ಳೆ ಸಾಸ್ ದೊಟ್ಟು ಒಂಚೂರು ಮಿಕ್ಸರ್ ಗ್ಯಾಸ್ ಧ್ಯಾನ ದೀಲೆ ಎಕ್ದಮ್ ಲೋ ಫ್ಲೇಮಡ್ ಒಂದು ಪೂರ ಪ್ರೊಸೆಸ್ ಕಂಪ್ಲೀಟ್ ಮನ್ಪ್ಲೆ ಇಜೆಂಡ ಇರ್ ಆಫ್ ಮಂತದ್ಲ ಒಂದು ಪ್ರೊಸೆಸ್ ಕಂಪ್ಲೀಟ್ ಮನ್ಪೋಲಿ और अगर इना ಸಾಸ್ ಒಂತೆ ಗಟ್ಟಿ ಆಂಡ ಇರ್ ಕೊಡಂತೆ ಒಂತೆ ಪೇರ್ ಆ್ಯಡ್ ಮನ್ಪೋಲಿ ಹರ್ಬ್ಸ್ ಪೂರ ಪಾಡ್ದಾಕ ನೆಕ್ಕು ನಮ್ಮ ಒಂತೆ ಸಾಲ್ಟ್ ಪಾಡ್ಬಿಡ್ಕ ಧ್ಯಾನ ದೀಲೆ ನಮ್ಮ ಆಲ್ರೆಡಿ ಪಾಸ್ತಾಡ್ಲ ಸಾಲ್ಟ್ ಆ್ಯಡ್ ಮಂದ ಸೊ ಐತ ರುಚಿ ತಕ್ಕ ಬ್ಯಾಲೆನ್ಸ್ ಮನ್ ಸಾಸ್ ಪಾಡ್ಲೆ और ನೆಕ್ಲ ಪೂರೇಕ್ಲ ಲಾಯ್ಕಡ್ ಒಂಜಿ ಮಿಕ್ಸ್ ಕೊರ್ದು ಕಲತ್ಗೆ ತೊಳ್ಳೆ ಲಾಯ್ಕಡ್ ಸೊ ನಮ್ಮನ ಸಾಸ್ ರೆಡಿ ಆತನ ಮೂಲ್ ಮಂತದ ಸೊ ಒಂದು ಸ್ಟೇಜ್ ನಮ್ಮನಕ್ಕೆ ಆ್ಯಡ್ ಮಂತ್ ಬಿಡಕ ನಮ್ಮನ ಗೆದ್ದಿತ್ತಿನ ಪಾಸ್ತಾ ಇತ್ತೆ ನಮ್ಮನ ಎತ್ತಲ ಪಾಡ್ಬಿಡ್ಕ ನಮ್ಮನ ಗೆದ್ದಿತ್ತಿನ ಪಾಸ್ತಾ ತುಯ್ಯಡ ಏತು ಶೋಕುನ್ ಸೆಪ್ರೇಟ್ ಆದ ರೆಡಿ ಆತನ ಐತ ಕಾರಣದಾಗ ನಮ್ಮನ ಎತ್ತಲ ಒಂಚೂರು ಎಣ್ಣೆ ಪಾಡ್ದಿತ್ತ ಸೊ ಯಾರು ಒಂತೆ ಪೋಟ್ ಸ್ಟೇನರ್ದ ಮಿತ್ತಲ ದೀದಿತ್ತೆ ವರಿದ ನೀರು ಪೂರ ನೆತ್ತ ಪೋಡ್ ಎಕ್ಸೆಸ್ ಆಫ್ ವಾಟರ್ ಸೊ ನೆಕ್ಕಿದ್ದ ನಾವು ಬಿರ್ಕದ ಪೂರಲ ನೆತ್ತಲ ಪಾಡ್ಬಿಡ್ಕ ಒಂದನ ನೆಕ್ ಒಂಜಿ ಲೈಕ್ ಮಿಕ್ಸ್ ಕೊರ್ದು ಲೈಕ್ ಕಲತ್ಗೆ ತೊಳ್ಳೆ ಸೊ ನಮ್ಮನ ಆಲ್ಮೋಸ್ಟ್ ಪಾಸ್ತಾ ರೆಡಿ ಆನ್ಬೇದು ಸೊ ನೆಕ್ ಲೈಕ್ ಒಂಜಿ ಮಿಕ್ಸ್ ಕೊರ್ದು ನೆಕ್ ನಮ್ಮ ಒಂಚೂರು ಲೋ ಫ್ಲೇಮ್ ಮಾಡಿ ತೀರ್ಬಿಡ್ಕ ಒಂಜಿ ಮಿನಿಷಗೋಸ್ಕರ ಒಂಜಿ ಮಿನಿಷ ಆತನ ನಮ್ಮನ ವೈಟ್ ಸಾಸ್ ಪಾಸ್ತಾ ರೆಡಿ ಆತನ ಯಾನಿಲೆ ಪ್ಲೇಟಿಂಗ್ ಮಂತೋಜಾವ ನಮ್ಮನ ವೈಟ್ ಸಾಸ್ ಪಾಸ್ತಾ ಅಂಚಾತನಂದು ವೈಟ್ ಸಾಸ್ ಪಾಸ್ತಾ ಮಂತ್ ನಮ್ಮನ ರೆಡಿ ಆತನ ಉನ್ ತಿನ್ನರೆಲ್ಲ ಮಸ್ತ್ ಡಿಲಿಷಿಯಸ್ ಆತನ और ಮಾತೆಗ್ಲ ರುಚಿ जो पास्ता लवरले डेफिनेटली अगले मस्त लाइक आपुंडो और इरेग मस्त सॉसी बोडितन इर नेक नॉनते पेर ऐड मंतद नेक नॉनते ग्रे मतलब सॉसी टाइप मनपोली और नेक इर इंग्रेडिएंट्स ऐड मनपोली कैप्सिकम ग्रीन या रेड कलर द कैप्सिकम पूरा ऐड मनपोली रे वेज मन पर उंडड़ा और नॉनते वेजीज बोडांडे रे एक तोला ऐड मनपोली वाइस वर्सा अगर नॉन वेज बोडांडा इ नेतोला अंचने नॉन वेजला ऐड मनपोली उंदियान एकदम सिंपल पास्ता मंत निगले तोजारे प्रयत्न मंदे आईना सिंपल रीति मंदे सो प्लीज वीडियो पूरा तू देवाका लाइक मनप्ले और इरेग नॉन वेज पास्ता ट्राई मन पड़ा ऐतलिंग कमेंट सेक्शन बरेत पनले तो या नेक्स्ट वीडियो नॉन वेज पास्ता में ट्राई मनफे सो वीडियो पूरा तू देवाका लाइक मनप्ले पसा तुलड़ा सब्सक्राइब मन पंदे पोर्ची कमेंट सेक्शन निगोना फीडबैक कोरोन दिप्ले की निकले के ना रेसिपी अंचांड और नेक्स्ट वीडियो वैता मित मन पोड़न सो नना मतिक कुडुंजी पसाद इंट्रेस्टिंग रेसिपी दोटು ನೆಕ್ಸ್ಟ್ ವಿಡಿಯೋ ಸೊ ಅದ ಮೊಟ ಮಾತೆಲ್ಲ ಸುರಕ್ಷಿತವಾದಿಪ್ಲೆ ಥ್ಯಾಂಕ್ ಯು ಬೈ ಟೇಕ್ ಕೇರ್